कवीनामुपमश्रवस्तमम् ज्येष्ठराजम् ब्रह्मणाम् ब्रह्मणस्पदानश्चन्दन्नोदिवस्तेतसादनम् श्रीविघ्नेश्वराय नमः। सोमो वा एतस्य राज्यमातुपुरेणाये बहुहस्तिकाये बहुदासपुरुषाय रैमध्ये वृष्टिमध्ये बहुराजस्पोषाय राजा आस्तो राजाधिराजाय प्रसक्यसायिने नमो वयं वये श्रवणाय कुर्महे समे कामाय वश्यं कामेश्वरो वै श्रवणो ददातो वेराय वै श्रवणाय महाराजाय नमः। पर्याप्त्या अनन्तराजाय सर्वस्तोमोतिरात्र उत्तममहर्भवति सर्वस्याप्त्यै सर्वस्य चित्ते सर्वमेव तेनाप्नोति सर्वं जेते यो वेदादो स्वरप्रोक्तो वेदान्ते च प्रतिष्ठितः तस्य प्रकृतिरेण स्यायः परः स महेश्वरः। जातवेदसे सुनवाम सोमवनादि यतो निदहाति वेदः सर्वपरिषद्दुर्गाणनिष्वानामेव सिंहरितात्यग्निः तामग्निवर्णान् तपसा ज्वलन्तीं वैरोचनीं कर्मफलेषु जुष्टाम् दुर्गां देवीं शरणमहं प्रपद्ये सुतरसितरसे नमः। अग्ने त्वं पारयानव्यौ अस्मान् स्वस्ति विरति दुर्गाणि विश्वा सामानमुग्रमग्निकं हुवेम परमा सदस्तात् सरस्वर्षदुर्गाणि विश्वाक्षामद्देवो अनिदमिताग्निः रत्नोषिकमेढ्यो ध्वरे सनाच्च होतानव्यत्सत्से स्वाञ्चा आग्ने तनुवं पिप्रय स्वास्मभ्यं च सौभगमायजस्व गोभिर्जुष्टमयिर्जुष्टन्तवे इन्द्रविष्णोरसञ्जरेम नाकस्य पृष्ठमपि संवसा नो वैष्णवीं लोके हमादयन्तां कात्यायनाय विद्महे कन्याकुमारी धीमहि तन्नो दुर्गे प्रचोदयात् महादेव्यै च विद्महे विष्णुपत्न्यै च धीमहि तन्नो लक्ष्मी प्रचोदयात् मनसोभीष्टः प्रार्थनां च करिष्ये। कर्मादौ कर्म मध्ये कर्मांते च देवता प्रार्थनम प्रथमः म्हणजे ದೇವರನ್ನ ಆರಾಧನೆ ಮಲ್ಪೊನಂಚಿನ ಸಂದರ್ಭಡ್ ದೇವರನ ಸನ್ನಿಧಾನದ ನಮ್ಮ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಲ್ಕೊಡಿಗೆ ದಾಯಿಗೊಂದು ಪಣ್ಣಗ ನಮ್ಮ ಮನಸ್ಸಡಿಪೊನಂಚಿನ ಸಂಕಲ್ಪಗಳೇನು ನಿವೇದನೆಗಳನ್ನು ನಮ್ಮ ಮಲ್ತಂಡ ವಿಶೇಷವಾಯಿನ ಶುಭ ಫಲಗಳನ್ನು ದೇವರಿಂದ ಅನುಗ್ರಹಿತ ಕೊರ್ಪೇರು ಪನ್ಪೊನಂಚಿನ ದೇವರಡ ದಿನಂಚಿನ ಒಂಜಿ ವಿಶ್ವಾಸ ನಮ್ಮ ವಿಶ್ವಾಸೋ ಫಲದಾಯಕ ಪ್ರತಿಯೊಂಜಿ ಪೂಜೆ ಪುನಸ್ಕಾರ ಮಲ್ಪನ ಸಂದರ್ಭಡ್ ಭಕ್ತಿ ಶ್ರದ್ಧೆ ವಿಶ್ವಾಸಪೂರ್ವಕವಾದ ನಮ್ಮ ಮಲ್ಕೊಡು ಅಂಜರದವರ ಮಹಾಲಕ್ಷ್ಮಿ ಅಪ್ಪೆನ ಈ ಒಂಜಿ ದಿವ್ಯ ಸನ್ನಿಧಾನಡೆ ದಶಮಿದ ಶುಭ ದಿವಸಡು ಕಾಂಡ್ಯದ ಬರ್ತುಡು ನಮ್ಮ ಸ್ಥಳ ಶುದ್ಧೀಕರಣಕ್ಕೆ ಬೋಡಾದೆ ವಿಘ್ನ ನಿವಾರಕನಾಂಚಿನ ಗಣಪತಿ ದೇವರನ ಹೋಮನ ಮಲ್ತದ್ದು ಸ್ಥಳ ಶುದ್ಧೀಕರಣ ಮಲ್ತುಂಟು ಗಣಪತಿ ದೇವರನ ಒಂಜಿ ಅನುಗ್ರಹ ಪ್ರಸಾದ ಪಡೆಯುಂಟು ಮಾಧ್ಯಾಹ್ನಿಕ ಕಾಲಘಟ್ಟಗಾನಗ ಸಮಸ್ತೆಲ್ಲ ಕೂಡ ಒಟ್ಟಾದ ಸೇರುಂಟು ಸಾಮೂಹಿಕವಾದ ಕೂತ ಪೂಜನ ದೇವರಿಗೆ ಅರ್ಪಣೆ ಮಲ್ತದೆ ಸರ್ವಾಲಂಕಾರನ ಮಲ್ತದೆ ಮಹಾದೇವಿ ಅಪ್ಪೆಗೆ ಮಹಾಲಕ್ಷ್ಮಿ ಅಪ್ಪೆಗೆ ಮಹಾಮಂಗಳಾರತಿನ ಅರ್ಪಣೆ ಮಲ್ತದೆ ದೇವರೀತ್ಯ ಪ್ರಸನ್ನ ಕಾಲ ಪಂಡ ಸಂತೋಷ ಡಿಪ್ಪುನಂಚಿನ ಸಮಯ ಈ ಸಮಯಡೆ ನಮ್ಮ ದೇವರನ ಸನ್ನಿಧಾನದ ನಮ್ಮ ಎಂಚಿನ ಮಾತ ಪ್ರಾರ್ಥನೆ ಇಷ್ಟಾರ್ಥಗಳ ನಿವೇದನೆ ಮಲ್ಪನೈಕ ಮಾತ ದೇವರ ಅಸ್ತೋಪಣದ ಅನುಗ್ರಹ ಕುರುಪೀರು ಪನ್ಪುನಂಚಿನ ವಿಶ್ವಾಸ ನಮ್ಮ ಅಂಜರ್ದ ಅವರ ಕೊರನಂಚನ ಸೇವೆಡೆ ಮಾನುಷಿಕ ಸುಲಭ ಸಂಭ್ಯಾಪಂಚನ ಭಾವಂತರದ ಲೋಪಗಳ ದೋಷಗಳ ವ್ಯತ್ಯಾಸಗಳ ಮಾತಿತನಿಕ ಮಾತ ದೇವರ ಕ್ಷಮಾಪಣೆ ಕೊಡುದು ಮುಲ್ಪಬತ್ತು ಸೇರ್ನ ಮಾತ ಭಗವದ್ಭಕ್ತರಿಗಳ ಕೂಡ ಅಕ್ಲಾಕ್ಲಿನ ಮನಸ್ಸಿನ ಸಂಕಲ್ಪನ ಮಾತ ದೇವರ ನೆರವೇರಿಸಾದ ಕೊಡುದು ಅಕ್ಲಾಕ್ಲ ಮಲ್ಪನಂಚಿನ ವೃತ್ತಿ ವ್ಯಾವಹಾರಿಕ ಕ್ಷೇತ್ರಗಳು ಮಾತ ಉನ್ನತವಾದ ಸ್ಥಾನಮಾನ ಕೈತುಂಬ ಸಂಪಾದನೆ ಸ್ಥಿರ ಲಕ್ಷ್ಮೀ ಕೀರ್ತಿನ ದೇವರ ಅನುಗ್ರಹಿಸಿ ಕೊಡುದು ವಿಶೇಷವಾದ ಜೋಕ್ಲೆಗೆ ಬಾಲೆಗೆ ಮಾತಾಡಿಟ್ಟೆ ವಿದ್ಯಾ ಬುದ್ಧಿ ಶ್ರೀಯಂಬಲಂ ಆಯುಷ್ಯ ತೇಜ ಆರೋಗ್ಯನ ದೇವರ ಅನುಗ್ರಹಿಸಿ ಕೊಡುದು ಸಾರ್ವಜನಿಕವಾದ ನಮಗೆ ಆರಾಧನೆ ಮಲ್ಕೊಂಡ ವಿಶೇಷವಾದ ಒಂಜಿ ಮಹತ್ವ ಉಂಟಿಗೆ ದಾಯಿಗೊಂದು ಪಣ್ಣಗ 10 ಜನ ಸೇರದೆ ಒಂಜಿ ಕಲ್ಲು ನಮ್ಮದು ಕೈ ಮುಗಿಂಡಲ ಯಾವಗೆ ದೇವತಾ ಸಾನ್ನಿಧ್ಯ ಆ ಜಾಗ ಬರ್ಕೊಂಡು ಎಂಜರ್ದವರ 10 ಜೋಕ್ಲೆ ಒಂಜಾತ ನಮ್ಮ ಸೇರುಂಟು ಈ ಒಂಜಿ ದಿವ್ಯ ಸನ್ನಿಧಾನಡೆ ದೇವರನ ಸನ್ನಿಧಾನ ಕೊರನಂಚಿನ ಸೇವೆನೆ ಮಹಾಲಕ್ಷ್ಮಿ ಅಪ್ಪೆ ಸಂತೋಷವಾದ ಸ್ವೀಕಾರ ಮಲ್ತದೆ ಲಕ್ಷ್ಮಿನ ಒಂಜಿ ಆರಾಧನೆ ಮಲ್ತಂಡ ನಂಗೆ ಧನ ಕನಕ ವಸ್ತು ವಾಹನಾದಿ ಸಕಲ ಸಂಪತ್ತು ದೇವರ ನಂಗೆ ಅನುಗ್ರಹಿತ ಕೊರುಪರಿಗೆ ಅಂಚೆತ್ತನ ಮಾತ ಸುಸಂಪತ್ತನ ದೇವರ ನಂಗೆ ಅನುಗ್ರಹಿತ ಕೊಡುದು ನನ್ನ ದುಂಬುತ ಭವಿಷ್ಯತ್ ಮಾತ್ರೆಗಳ ಕೂಡ ಆಯುಷ್ಯ ಆರೋಗ್ಯನ ದೇವರ ಅನುಗ್ರಹಿತ ಕೊಡುದು ಅಧ್ಯಕ್ಷರು ಸರ್ವ ಸದಸ್ಯರು ಮಹಿಳಾ ಮಂಡಲ ಯುವಕ ಮಂಡಲ ಮಾತ್ರೆಗಳ ಕೂಡ ಏರೇರ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸರ್ವ ಸಹಕಾರ ಕೊರತೆ ಅಕ್ಲಿಕ ಮಾತ್ರೆಗಳ ಕೂಡ ಆ ಮಹಾಲಕ್ಷ್ಮಿ ಅಪ್ಪನ ಪರಿಪೂರ್ಣವಾದ ಅನುಗ್ರಹ ಮಾತ್ರೆಗಳ ಪ್ರಾಪ್ತಿಯಾದ ನನ್ನ ವಿಶೇಷವಾದ ಆ ಪುನಂಚಿನ ಅನ್ನದಾನ ಸತ್ಕರ್ಮಾಚರಣೆ ಮಾತ ದೇವರ ಪುರ್ಲಾದ ನೆರವೇರಿಸಾದು ಕೊಡುದು ವಿಶೇಷವಾದ ಭಕ್ತಿನಂಚಿನ ಮಾತ ಭಗವದ್ಭಕ್ತರಿಗಳ ಕೂಡ ಮಹಾಲಕ್ಷ್ಮಿ ಅಪ್ಪನ ಪರಿಪೂರ್ಣವಾದ ಪ್ರಸಾದ ಪ್ರಾಪ್ತಿಯಾದ ನನ್ನ ದುಂಬುದ ಭವಿಷ್ಯತ್ತಡೆ ಮಾತೆಲ್ಲ ಕೂಡ ಒಗ್ಗಟ್ಟಾದಿತ್ತದು ಐಕ್ಯ ಮತ್ತೊಡು ನನ್ನ ದುಂಬುಕಲ ಕೂಡ ಕ್ಷೇತ್ರಡು ನಿತ್ಯ ನಿರಂತರವಾದ ದೇವತಾರಾಧನೆ ನಮ್ಮ ಪುನಂಚಿನ ಸಮಸ್ತ ಶಕ್ತಿನೂ ಕೂಡ ದೇವರ ಅನುಗ್ರಹಿತ ಕೊರಡೆ ನಮ್ಮ ಕುರ್ನಂಚನ ಸೇವೆ ದೇವರನ ಸನ್ನಿಧಾನ ಕಿಂಚಿತ್ತಾದಿಪ್ಪು ಆ ಕುರ್ನಂಚನ ಸೇವೆನೆ ಮಹಾಲಕ್ಷ್ಮಿ ಅಪ್ಪೆ ಸಂತೋಷದ ಸ್ವೀಕಾರ ಮಲ್ತದೆ ಮಲ್ಪಾಯನಂಚನ ದೇವತಾ ಸತ್ಕರ್ಮಾಚರಣೆದ ಪರಿಪೂರ್ಣ ಶುಭ ಫಲನೆ ಸಮಸ್ತೆರೆಗಳ ಕೂಡ ದೇವರ ಅನುಗ್ರಹಿತ ಕೊರಡು ಪಂಡದೆ ಪ್ರಸನ್ನ ಕಾಲದ ನಮ್ಮ ಸಮಸ್ತೆರ್ಲ ಭಕ್ತಿಪೂರ್ವಕವಾದ ಮಲ್ಪನಂಚಿನ ಪ್ರಾರ್ಥನೆ ಯಾನ ಪಂಡ್ಲೆಕ್ಕನೆ ಪಂಡ್ಲೆ
ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ
सर्वमङ्गलदर्शिनी सर्वार्थसाधिके सौपर्णिकामृतदी मुळुगी बन्दिहेवु बीडुवे जीवनवन करुणिसु पावनि मूकांबिके बीडुवे जीवनवन करुणिसु पावनि मूकांबिके देवी मूकांबिके अद्रिनिवासिनी आत्मप्रकाशिनी अज्ञाननाशिनी मूकांबिके ಮೂಕಾಸುರನು ತನ್ನ ಉದ್ಧಟವ ತೋರಿರಲು ಮೂಕನ ಮಾಡಿದ ಓಂಕಾರಿಣಿ ಕೊಡಚಾದ್ರಿಧರೆ ಪಾಲಿನಿ ಅದ್ರಿನಿವಾಸಿನಿ ಆತ್ಮಪ್ರಕಾಶಿನಿ ಅಜ್ಞಾನನಾಶಿನಿ